Hi guys, welcome back to YouTube channel. ಈ ಚಾನಲ್ ಏರ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಬೇರೆ ಬೇರೆ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿದ್ರಿ. ಯಾನಿತ್ತು ಪ್ರಾಕ್ಟೀಸ್ ಪಿದಡಿ ಡ್ರಾಮಾ ಉಂಡೆಲ್ಲ ಅಂಚೆ ಕುಪ್ಪೆ ಪದವರು 14 ಕುಪ್ಪೆ ಪದವರು ಡ್ರಾಮಾ ಉಂಡು. ಸೊ ಮಾತೆಲ್ಲ ಬಲೆ ಬೈಯಡ್ ಟೈಮ್ ಪನ್ಪೆ ಎಪ್ಪ ಬಂದು ಮೇ ಬಿ ಆಫ್ಟರ್ 8 ಆದಿತ್ತು. ಸೊ ಮಾತೆಲ್ಲ ಬಲೆ ಸಪೋರ್ಟ್ ಮಾಡಿದ್ರಿ. ಪ್ರಾಕ್ಟೀಸ್ ಬಾಗುಂದಿಲ್ಲ ನೊಂಬುಂಡು ಮಸ್ತ್ ಇತ್ತೆ ರಿಕ್ಷಾದಲ್ಲಿ ಬರ್ಪೇರು ಪಂಡ ಡ್ರಾಮಾ ಆರ್ಟಿಸ್ಟೇ. ಸೊ ಆ್ಯನ್ ಪೋವಂದಿಲ್ಲ ಪಪ್ಪಾಗ ಬೇಲೆ ಉಂಡು ಅಂಚಾದು ಹೊರನಿಂಚೆ ಪೋವಂದಿಲ್ಲ ಪ್ರಾಕ್ಟೀಸ್ಗೆ ಅಂಚ ಬಿಸಿ ಬೊಕ ಸರ್ಪ್ರೈಸ್ ಉಂಡು ಪಂದಿತ್ತೆ. ಸರ್ಪ್ರೈಸ್ ಏನು ಪನ್ಪೆ ದಾದ ನಿಕ್ಲೆ ಗೊತ್ತಾಪುಂಡು ವ್ಲಾಗ್ ಕಂಟಿನ್ಯೂಸ್ ತೂನಾಗ ನೆಕ್ಸ್ಟ್ ವ್ಲಾಗ್ ಬರ್ಪುಂಡು ಸರ್ಪ್ರೈಸ್ ದಾದ ಪಂಡ ಐನತ್ತು ರಿವೀಲ್ ಮನ್ಪೆ ಬೊಕ್ಕ ದಾದ ಪಂಡ ಏನೊಂಜಿ ಲೈಟ್ ದೊಂಡೆ. ಸೊ ಐತ ಒಂಜಿ ವೀಡಿಯೋ ಪಾಡ್ರೆ ತೂಲೆ ಎಡ್ಡೆ ಉಂಡು ಕ್ವಾಲಿಟಿ ರಿಂಗ್ ಲೈಟ್ ಮಿನಿ ಮೊಬೈಲ್ದ ರೀಲ್ಸ್ ಪೂರ ಮಲ್ಪೆರ ಬ್ಲಾಗ್ ಮಾಡ್ತಾರ. ಸೊ ಗಂಟೆ ತನ್ಪಣ ಪತ್ತರ ಎಣ್ಣ ಅಂತ ನಾನು ಇಲ್ಲಡೆ ಉಳ್ಳೆ ಎಕ್ಸಾಮ್ಸ್ ಅವನುಂಡು ಬೊಕ್ಕ ಮಸ್ತ್ ಬಿಜಿ ಆತೇನೆ ನೆಡ್ದುಂಬು ಸ್ಟ್ರೀಟ್ ಫುಡ್ ವ್ಲಾಗ್ ತೀಯರತ್ತೆ. ಸೊ ಮಿನಿ ವ್ಲಾಗ್ ಮಾಡಿ ಇಲ್ಲ ಪಂಡ ಇಂಚ ಪಂಡ ಏನು ಪಂಡ ಟೈಮ್ ತಿಕ್ಕಿಜಿ ಹಿಂಗೆ ಪೋಯರೆ ತೂದಿಪ್ಪನಿಗೆ ವ್ಲಾಗ್. ಸೊ ತೂಲೆ ಹಿಂಗೆ ಸಪೋರ್ಟ್ ಮಾಡ್ಲೆ ಮಸ್ತ್ ಬೊಕ್ಕೊಂಜಿ ಸರ್ಪ್ರೈಸ್ ಉಂಡೆ ನೈನತ್ ಬೇಗ ಪನ್ಪೆ ದಾದ ಸರ್ಪ್ರೈಸ್ ಬಂದು ಬೊಕ್ಕ ಚಾ ಮಾತ ಪರಿಯರ ನಿಕುಲು ಎನ್ನ ಚಾ ಮಾತ ಅಂಡು ಅವೇ ಇಂಕೊಂಜಿ ಪಾರ್ಸೆಲ್ ಬೈದೇನೆ. ಸೊ ಎನಕ್ಲಿಗೆ ಒಂಜಿ ತೊಷ್ಪಾಯರೆ ಅಮೆಝಾನ್ಡು ಇಕ್ಕೇನೆ ಒಂಜಿ ವ್ಲಾಗ್ ಮನ್ಪುಗ ಬಂದು ಇಜ್ಜೇನು ವ್ಲಾಗ್ ಮನ್ಪುಡಿಟ್ಟಿತ್ತೆ ಇಜ್ಜಿನಲ್ಲ ಅಮೆಝಾನ್ ಇತ್ತ ಬತ್ತೀನಿ ಎಡ್ದುಮ್ಮೆ ಫ್ಲಿಪ್ಕಾರ್ಟ್ ಒಂಜಿ ಆರ್ಡ್ರ್ ಮಲ್ದಿತ್ತೆ ಅವು ಕ್ಯಾನ್ಸಲ್ ಮಾಡಿದೆ ಮೈಕ್ ಅವು ವರ್ಕ್ಲ ಒಂದು ಇಜ್ಜಾನು ಫ್ಲಿಪ್ಕಾರ್ಟ್ ಅಮೆಝಾನ್ಡ ನೆನಪ ಒಂದಿಜ್ಜಿ ಅಮೆಝಾನ್ಡ ಅಂದು. ಸೊ ದಾದ ಪಂಡ ಒಂಜಿ ವರ್ಕ್ ಒಂದಿಜ್ಜಾನು. ಸೊ ಏನಾಗ ಕ್ಯಾನ್ಸಲ್ ಕೊಡ್ತೆ ಬೊಕ್ಕ ಇತ್ತೆ ಬೇತೆ ರಿಟರ್ನ್ ಬರ್ಪುಂಡು ಪುಸತ್ತೆ. ಸೊ ಐದು ಮುಂಜಿ ರಿಂಗ್ ಲೈಟನ್ನು ಆರ್ಡ್ರ್ ಮಾಡಿದ್ದೆ ಪಂಡ ಎಂತ ಓಡಂಡಲ್ಲ ಇತ್ತೆ ಬ್ರೈಟ್ನೆಸ್ ಇಪ್ಪು ಜೊತೆ ಅವರ ಮುಲ್ಪ ಓಪನ್ ಬ್ರೈಟ್ನೆಸ್ ಅವರ ಕರೆಂಟ್ ಪೋಂಡ ಪಂಡ ಕತ್ತಲೆ ಸೈಡ್ ಬ್ರೈಟ್ನೆಸ್ ಇದೆ. ಸೊ ಏನು ರಿಂಗ್ ಲೈಟ್ ಪಂಡ ಮಲ್ಲ ರಿಂಗ್ ಲೈಟ್ ಆಯ್ತು ಎಲ್ಲಿಯ ರಿಂಗ್ ಲೈಟ್ ಅಂದರೆ ಇಂಚ ಇಲ್ಲಿಯ ರಿಂಗ್ ಲೈಟ್ ಎಲ್ಲಿಯ ಬಾಕ್ಸ್ ಬೈದಿನ. ಸೊ ಇದು ಕೊರಿಯರ್ಡ್ ಬೈದುಂಡು ಓಪನ್ ಮಲ್ತಿದ್ದೆ ನಾನು ಓಪನ್ ಮನ್ಪುಡು ತೂಡಿ ಇಂಚ ಉಂಡು ಬಂದು ತೂದೆ ಬೊಕ್ಕ ಪನ್ಪೆ ಇಂಚ ಉಂಡು ಬಂದು ಬೊಕ್ಕ ಸರ್ಪ್ರೈಸ್ ಪನ್ಪೆನ ಇನ್ನೊಂದು ಬೇಗ ದಾದ ಬಂದು ಪನ್ಪುಜಿ ಮಾತೆಲ್ಲ ಕೇಳೋಂತಾರೆ ಅಮ್ಮ ಬರ್ಪೇರು ಬಂದು ಹಿಂಗೆ ಆನ್ಸರ್ ಕುಡ್ದು ಸಾಕಣ್ಣು ಅಮ್ಮ ಸದ್ಯ ಇಜ್ಜಿ ಬರ್ಪುಜಿರು ಆರ ಟೈಮ್ ಉಂಡು ನನ್ನಲ್ಲ ತೂಕ ಬನ್ನಗ ಪನ್ಪೆ ಓಕೆನಾ ಹತ್ತಿಟ ಗೊತ್ತಿಜ್ಜಿ ಇಂಕಲೇಗ ಬರ್ಪೇರು ಬಂದು నేను ಓಪನ್ ಮನ್ಪುಗ ನಮ್ಮ ಅನ್ಬಾಕ್ಸಿಂಗ್ ಮನ್ಪುಗ ತೂಕ ಎಂಚ ಉಂಡು ಯಾನ್ ಪಂಡ ಓಪನ್ ಮನ್ಪುನ కానీ ಮೆಲ್ಲ ಓಪನ್ ಮನ್ಪುಗ ದಯ ಪಂಡ ಜತ ಹಿಂಚ ಓಪನ್ ಮನ್ಪುನ್ ಗೈಸಿ ಇನ್ನು ಬ್ರೌನ್ ನೆನಪಿದೆ ಬಿಡ್ತೆ ಒಕ್ಕ ಸಂಕಲೆ ಕಟ್ಟು ಪಾಡ್ದಿಜ್ಜಿ ಏನು ಗೇಟ್ ಪಾಡ್ದು ಇಂಚು ಪಿದ್ದೆ ಬಿಟ್ಟು ಏನಾತಿಗೆ ಗೊಬ್ಬುಂದು ಮತ್ತೆ ಇಲ್ಲ ಡೇರ್ಲೆ ಇಜ್ಜಲ್ಲ ಪಗ ಸಂಕಲೆ ಕಟ್ಟು ಪಾಡುವೆ ಅಲ್ಪ ಬೊಕ್ಕ ಪಂಡ್ರೆ ಪುಜಿ ಅದಕ್ಕೋಸ್ಕರ ಬಾ ಅದು ಗಟ್ಟಿ ಉಂಡು ಗೈಸಿ ಬಾ ಗಟ್ಟೆ ನಾವು ಕತ್ತರಿಕ ನೋಡ ತೂಕ ನಾನು ಕತ್ತರಿ ಕಾಣುತ್ತೆ ಬರ್ತಾ ಒಂದ್ಸಲ ನಾನು ಕತ್ತರಿ ಕಾಣುತ್ತೆ ಇಲ್ಲಡುಲ್ಲೆ ಎಲ್ಲ ಎಕ್ಸಾಮ್ಲುಂಡು. ಸೊ ಇಂಕಲ್ಲ ಮಾತೇನಲ್ಲ ಎಕ್ಸಾಮ್ ಮುಗಿದು ಬರ್ತೀನಿ ಇಂಕಲ್ಲ ನನ್ನಲ್ಲ ಎಕ್ಸಾಮ್ ಬೊಕ್ಕ ಮಸ್ತ್ ಬಿಜಿಲಾತೆ ಒಂಜಿ ಮೇಟ್ ವರ್ಕ್ ಫ್ರಮ್ ಹೋಮ್ ಮಲ್ತೊಂದುಲ್ಲೆ ಐತ ಡಿಟೇಲ್ಸ್ ಏನು ಪನ್ಪೆ ದಾದಂಡು ರಿಂಗ್ ಲೈಟ್ ಉಂಡು ಇಂಚ ಬೈದುಂಡು ಈತ ಇಲ್ಲೇ ಉಂಡು ತೂಲೆ ಗೈಸ್ ಈತ ಇಲ್ಲೇ ಉಂಡು ನಾನು ಆರ್ಡ್ರ್ ಮಲ್ದೆ ಇಂಕಿತ ಗೊತ್ತಿಜ್ಜಿ ದಾದಂದು ಇಂಚ ಉಂಡುಲ್ಲ ಎಡ್ಡೆ ಎತ್ತಂಡ ಓಕೆ ಎಡ್ಡೆ ಇಜ್ಜಿಂಡ ಏನು ಅನ್ಬೋದು ಗಿರ ಗೊತ್ತಾಯ್ತು ಗಿರ ಐ ಹೋಪ್ ಎಡ್ಡೆ ಇಪ್ಪು ಬಂತು ಇಂಚ ಉಂಡು ಇದೇನು ಆನ್ ಮನ್ಪುನ ಇಂಚ ಅಂದ್ರೆ ಹಿಂಗೆ ಗೊತ್ತಾವಲಿಜ್ಜಿ ಗೈಸ್ ಇಂಚ ಆನ್ ಮನ್ಪುನೇನು ತುಲೆ ಗಾಯ್ಸ ರಿಂಗ್ ಲೈಟ್ ಇತ್ತನ ಓಪನ್ ಮಲ್ತೆ ಇಂಚ ಅಂದು ಗೊತ್ತಾಂಡೆ ಹಿಂಗೆ ಪಾಡ್ರಲ್ಲ ಇತ್ತನ ಆನ್ ಮನ್ಪೆ ಕತ್ತಲೆ ಉಂಡತೆ ಮೂಜಿ ಲೇಯರ್ ಉಂಡು ಉಂಡು ಮರ ಒಟ್ಟನ ಇತ್ತೊಂದು ಒಂಜಿ ಲೇಯರ್ ರೆಡ್ ಲೇಯರ್ ಮೂಜಿ ಲೇಯರ್ ಓಕೆ ಇತ್ಯಾವು ಇದು ಬ್ರೈಟ್ನೆಸ್ ಪಂಡ ಕತ್ತಲೆಗೆ ಮಾತ ಬ್ರೈಟ್ನೆಸ್ ಉಂಟು ಎಂದು ಬ್ರೈಟ್ನೆಸ್ ಯಾವ ಕತ್ತಲೆಗೆ ಮಾತ ಚಾರ್ಜ್ ದಿಯೋಡು
ಚಾರ್ಜ್ ಇದೆಯೋಡು ಸೊ ತೂಕ ಆಫ್ ಮಾಡಿತ್ತೆ ತುಲೆ ಗಾಯಿಸಿತೆ ಚಾರ್ಜ್ ಜೀತೇನು ಮತ್ತೆ ಲೈಟ್ ಆನ್ ಮನ್ಪೇನು ಅಂತಲೇ ಕತ್ತಲೆ ಉಂಡತೆ ಒಂಜಿ ಲೇಯರ್ ರೆಡ್ ಮೂಜನಾಗ ಮಸ್ತ್ ಬ್ರೈಟ್ನೆಸ್ ಉಂಟು ತಲೆ ತೋಜನಲಿಕ್ಕಿಗೆ ತೋಜನ ಆಮೇಲೆ ಲೈಟ್ ಉಂಟು ಫೋಕಸ್ ಯಾನು ಚಾರ್ಜ್ ದಿಯೋಡತೆ ಯಾನ ಎಣ್ಣೆ ದುದಾದ ಮಾರೆ ತನ್ನತಿಗೆ ಆಫ್ ಮಾಡ ಚಾರ್ಜ್ ದಿಯೋಡು ಸ್ಟಾರ್ಟಿಂಗ್ ಇತ್ತು ಅವರ್ಸ್ ಚಾರ್ಜ್ ದಿಯರು ಶೋಕ್ ಉಂಟು ತಲೆ ಕ್ಯೂಟ್ ಆದುಂಡು ಕತ್ತಲೆಗೆ ಮತ್ತೆ ಹೆಡ್ ಉಂಡು ಇದು ಬ್ರೈಟ್ನೆಸ್ ಉಂಡು ಇದು ಬ್ರೈಟ್ನೆಸ್ ಉಂಡು ಹಿಂಗಿತ್ತೆ ಬ್ರೈಟ್ನೆಸ್ ಉಂಡು ನಾನು ಆಫ್ ಮಾಡ್ಬೇಕು ಲಿಂಚ ಉಂಡು ರಿಂಗ್ ಲೈಟ್ ಮಿನಿ ರಿಂಗ್ ಲೈಟ್ ಶೋಕ್ ಉಂಡು ಮಸ್ತ್ ಎಂಕಿ ಸ್ಟಾರ್ಟ್ ಓಕೆ ಕೇತೇನೆ 150 ಕೊಡ್ತೀನಿ ನಾನು 150 ಐದು ಉಂಡು ಚಾರ್ಜರ್ ಇಂಚಿನ ಮದಿಯೋಡು ನಮ್ಮ ಚಾರ್ಜರ್ ಕೇಬಲ್ ಕೊರ್ಪೇರು ಲೈಟ್ ತಲೆ ಇದು ಬ್ರೈಟ್ನೆಸ್ ಉಂಟು ಇದು ಸೆಕೆಂಡ್ ಲೇಯರ್ ಇದು ಥರ್ಡ್ ಲೇಯರ್ ತಲೆ ಮೂಜಿ ಲೇಯರ್ಲ ತಲೆ ಇದು ಬ್ರೈಟ್ನೆಸ್ ಉಂಟು ಮಸ್ತ್ ಶೋಕ್ ಏನು ಲೈಟ್ ಆಫ್ ಮಾಡ್ಬಿತ್ತೆ ನಮ್ಮ ದೀತಲೆ ಇದು ಬ್ರೈಟ್ನೆಸ್ ಉಂಟು ಏನಾಯ್ತು ವೀಡಿಯೋ ಮುರಾಣಿ ಮಲ್ದಿತ್ತೆ ಬೊಕ್ಕ ಪಾಡ್ರೆ ಇಂಕ ಪುಡ್ಸೋತಿಜ್ಜಾಂಡು ಇದು ಮುಗ ಮಾತೆಲ್ಲ ನಾನು ತೂಂದಿಲ್ಲೆ ವ್ಲಾಗ್ ಮಾಡ್ತೊಂದಿಲ್ಲೆ ದೈಕೋಸ್ಕರ ಪೂರ ರೋಡ್ ಪೋಪಿನ ಹಾಕುದು ಮಾತ ಇಂಕ ತುಂಬ ಸ್ಟಾರ್ಟಿಂಗ್ ಪೂರ ನಾಚಿಗೆ ಅವನಿತ್ತೇನೆ ಬಟ್ ಇತ್ತೆ ಸದ್ಯಕ್ಕೆ ನಾಚಿಗೆ ಹಾಕುದಿದೆ ಬಟ್ ಅಪ್ಡೇಟ್ ಆಯ್ತಲ್ಲ ರೋಡ್ ಶಿಕ್ಷಮುಗ ಬರೋ ಉಂಡು ಹೆಂಗೆ ಕಾತೊಂದಿಲ್ಲೆ ಪಂಡ ಹೆಂಚು ಬೇಗ ಬರ್ತೇನೆ ಪೂರ ತಿಂತೇನೆ ಅಂಚ ಏನನ್ನ ಪ್ರಾಕ್ಟೀಸ್ ಆಗ ಪೋಜಿತ್ತು ಓಕೆನಾ ಗಂಟೆ 11 ಮುಕ್ಕಲಾನ್ ಪ್ರಾಕ್ಟೀಸ್ ಆವೊಂದುಂಡು ಕೊರಿ ಲೆಂಜರ್ ಮುಲ್ಪ ಬರ್ಪಿನ್ ಚಾ ಬರ್ಪಿನ್ ಜ್ಯೂಸ್ ಬರ್ಪಿನ್ ಪೋಬಿನ್ ವಿಷಯ ಗೊತ್ತಿಚ್ಚಿ ಡಿಪಾರ್ಟ್ಮೆಂಟ್ ಪಿಸ್ತೂಲ್ ಕೊಡ್ತೀನಿ ಬಂಕೆ ಗಿಡ ಬರುತ್ತೀಯಾ ರಾಮ ಪ್ರಾಕ್ಟೀಸ್ ಆಯ್ತು ಬನ್ನಸ್ ಮಂತ್ ಹಾಂಡೆ ನಮ್ಮ ಬ್ರೌನಲ್ಲಿ ಐಫೆ ಕೊಲ್ಲಿ ಮಗ ಐಫೆ ಕೊಲ್ಲಿಂಗ್ ಕೊರ್ಲೆ ಪೂ ಕೊರ್ಲಿ ಅದೇ ಕೊಲ್ಲಿ ದೂರ போய் போನು ಓಡಿ போய் ದೂರ ಬಿದೆ ಎಂಚ ಪನ್ಪಿದೆ ಎಂಚ ಐ ಪನ್ಪಿ ಬಿದೆ ಎಂಚ ಹೋಗಿ ಎಂಚ ಪಲ್ಲೆ ಬಲಿ ಪಲ್ಲೆ ಐ ಕೋಡ್ ತಪ್ಪದು ಗೊತ್ತಿ ಬ್ರೌನ್ ಮತ್ತೆ ಇಂಕೆ ಕಟ್ಟದು ಬ್ರೋ ಇಂಕಿ ಪೂರ್ ಮರ್ಪಿ ಬೋಂಡು ಅಡೆ ಬೇತನೆ ಚಿಚ್ಚಿ ದಾದನ್ ಏನಂತ ಓಡಿ ಓಡಿ ಇದೆಯಾ ಅಲ್ಲ ಇದೆಯಾ ಪೋಯ ಬನ್ನಿ ಕುಲ್ಲುಣ ಮಾತ್ರ ಕುಲ್ಲುಣ ಕೊಂಡೆ ಕುಲ್ಲೋಡು ಅವ ಕೆಪ್ಪೆ ಕುಲ್ಲು ಪನ್ಪೆ ಕುಲ್ಲು ಪನ್ಪೆ ಕುಲ್ಲೆಪ್ಪೋ ಕುಚ್ಚಲಿ ಪನ್ಪೆ ಕುಚ್ಚಲಿ ಕುಲ್ಲು ಶೇಂಗೋ ಓಡಿ ಸರಿ ಈ ಚಾನಲ್ ನೇರ ಸಬ್ಸ್ಕ್ರೈಬ್ ಮಾಡಿದರೆ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಸಪೋರ್ಟ್ ಮಾಡ್ಕೊಳ್ಳಿ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಬಾಯ್